Hare Krishna, Krishna Krishna, Hare Hare. ಒಂಜಿ ವ್ಯಕ್ತಿಗೆ ಜೀವನೊಡು ಉದ್ಧಾರ ಆವುಡ್ಡ ಅವು ದೈಹಿಕದಲ ಆವದಿ ಮಾನಸಿಕವಾದಲ ಆವದಿ ಐಕ್ ನಮ್ಮ ಋಷಿ ಮುನಿಕುಲು ರಡ್ಡು ಮಾತ್ರೆ ಕುರಿಯರು ಒಂಜಕ್ಕೆ ಗೀತೆ ಪಂಡದ ಪುದರ್ ಬೊಕ್ಕೊಂಜಕ್ಕೆ ಸಹಸ್ರನಾಮ ಪಂಡದ ಪುದರ್ ಒಂದೇನು ರಡ್ಡೆನ್ಲ ದಿನೋಲ ಪೂರಾ ನಂಗೆ ಪಂಡ್ರೆ ಆಪುಜಿ ಪುರುಸೋತುಜ್ಜಿ ಭಗವದ್ಗೀತೆ ದಿನಕ್ಕೆ ಒಂಜಿ ಅಧ್ಯಾಯದ ಲೆಕ್ಕ ನಮ್ಮ ನಿತ್ಯ ದಿನಾಲಪ್ಪನೊಂದು ಪೋಡು ಅಂತಾರ ಮಾತ ಕಾಯಿಲೆಗಳ ಮೂಲ ಮಾನಸಿಕ ಸಮಸ್ಯೆ ಮನಸ್ಸದ ವ್ಯಗ್ರತೆ ದೆಪ್ಪುಂಡು ಈ ಭಗವದ್ಗೀತೆದ ಶ್ಲೋಕಗಳು ಭಗವದ್ಗೀತೆದ ಅರ್ಥ ಭಗವದ್ಗೀತೆದ ವಿಷಯ ಅಂಚಿ ಭಗವದ್ಗೀತೆ ನಿನ್ನಿತ ದಿನ ನಮ್ಮ ತುಳುಟು ಕೊರ್ದು ಮಾತೆರೆಗ್ಲ ಒಂದು ಭಗವದ್ಗೀತೆ ತಿಕ್ಕೊಡು ಸದ್ಯ ಅಂತಿತ್ತೆ ಕೊರೋನಾ ಪಂಪಿನ ಒಂಜಿ ಗಲಾಟೆಡು ಮಾನಸಿಕ ದೈಹಿಕ ರಡ್ಡು ರೀತಿಡ್ಲ ಜನ ಪೂರ ಹಾಳಾದು ಪೋಯಿರು ಅವಿಂದಿನ ಸಮ ಮಲ್ಪೊಡ್ಡ ನಮ್ಮ ಜನಕುಲು ಒಂಜೇ ತಾದಿ ನೆಕ್ ಒಂಜೇ ಗತಿ ಡಾಕ್ಟರ್ನಕು ನಂಬುಗನ ಡಾಕ್ಟರ್ನಕುಲೇ ಕೊರೋಡು ತೆಗೆದುಲೇ ಐತೆ ಅಲ್ಲಿಂದ ಬೊಕ್ಕ ಏರು ನಂಗೆ ಶರಣು ಏರು ಗತಿ ಭಗವದ್ಗೀತೆ ಗತಿ ಅನ್ನಿಡ್ದವರ ದಾದ ಒಂದು ತುಳುಕು ತರ್ಜಿಮೆ ಮಲ್ದೇರಿ ಇತ್ತ ನಮ್ಮ ಅವೇನು ಓದುಗ ಅರ್ಥನ ತೆರೆಯೊಂದು ಓದುಗ ಬೊಕ್ಕ ಕ್ರಮೇಣ ನಿಧಾನುಡು ಆ ಸಂಸ್ಕೃತದ ಶ್ಲೋಕನೇ ಓದರೆ ಅಭ್ಯಾಸ ಮಲ್ಪುಗ ಉಂದಿತ್ತ ದಾನ ಕಾಯಿಲೆ ಬತ್ತಂಡು ಬೊಕ್ಕ ನಮ್ಮ ಇತ್ತ ಮರ್ದು ದೆತ್ತೊನೊಂದುಲ್ಲ ಮಾತ್ರ ನಾನು ಇಂಚಾವರೆ ಬಲ್ಲಿ ಪ್ರಿಕಾಷನ್ ಆದ ಭಗವದ್ಗೀತೆ ನಿತ್ಯ ಪಂಪಿನ ಪಡೆದು ನಮ್ಮ ಜೀವನ ಎಂಚ ಇತ್ತ ನಮ್ಮಟ್ಟು ಮಾತ ಉಂಟು ಆಫೀಸಿಗೆ ಪೋವಡ್ಡ ಯಾನು ದೇವರನ್ನ ಪಟ್ಟಕ್ಕೂ ಪೂದಿದೆ ಪೋಪಿನಿ ಇಂಥ ಮಾತು ಕೆಲವರು ನಿಯಮ ಮಲ್ತೊಂದತ್ತ ಮೀದೆ ಪೋಪಿನಿ ನಿಯಮ ಮಲ್ತೊಂದತ್ತ ನಮ್ಮ ಅಂಚನ ನಿಯಮಡು ಉಂದುಲ್ಲ ಒಂಚ ಭಗವದ್ಗೀತೆ ವಿಷ್ಣು ಸಹಸ್ರನಾಮ ದಿನಕ್ಕೂ 5 ಗೆರೆ ಯಾನು ಓದುದೇ ಆಫೀಸಿಗೆ ಪೋಪಿನಿ ಅಥವಾ ಇಲ್ಲದ ಬೇಲೆ ಮಲ್ಪುಣು ಪಣದೊಂದು ವೃತ ದಿಯೊಂಡ ಒಂದು ಪ್ರಿಕಾಷನ್ ಅದು ನಮ್ಮ ದೇಹ ನಮ್ಮ ದೇಶ ಎಡ್ಡಾವರ ಸಾಧ್ಯ ಉಂಟು ನಡೆದಾರ ಈ ಭಗವದ್ಗೀತೆಯನ್ನು ತುಳುಟು ಕೊಟ್ಟರೆ ಏನು ಮಾತ್ರ ಪ್ರಯತ್ನ ಮಲ್ದಾರ ನಿಖಲೆಗೆ ಮಾತ ಒಡಿಪುದ ಕೃಷ್ಣ ದೇವರು ಮುಖ್ಯ ಪ್ರಾಣ ದೇವರ ಮೂಲಕ ನಿಖಲೆ ಕೈಕಾರಿಗೂ ಸುಖ ಕೊರಳಿ ಪಡೆದ ದೇವರ ನಟ್ಟೊಂದು ರಡ್ಡು ಪಾತೆರ ಮುಗಿಪಾವು. ಹರೇ ಕೃಷ್ಣ